Hi friends, welcome back to my YouTube channel. ನಿಕಲ ಕೋಡೆದ video ತೂದಿಪ್ಪರ್ ಎಂಕಲ ಟ್ರಿಪ್ಗೆ ಬತ್ತಿತ್ತ ಆಯ್ತಾ ಒಂದು ಪಾರ್ಟ್ 2. ಅರೆ ಎದುರು ಹೋಗಿ ನಡಕ ಒಂದು ಪೋಂದಿಲ್ಲ ಒಂದಿಲ್ಲ ಒಂದಿಲ್ಲ ನೇ ಇಂಚನೆ ಭಯಂಕರ ಶೋಕದ ಸ್ಟೆಪ್ ಉಂಟು ಇಡಿಕ್ಕ ಸ್ಟೆಪ್ ಬಚ್ಚಲು ಅಲ್ಲ ಕಟ್ಟು ಜನ ನಮ್ಮ ಬರ್ಕೊಂಡು ಬಂದಾಗ ಬನ್ನ ಕಟ್ಟು ಬರ್ತಿದೆ ಗೈಸ್ ಸಾದಿ ಸ್ಟೆಪ್ ಸ್ಟೆಪ್ ಉಂಡು ದಾಗೆ ಉಂತೀನಿ ದಾದನ ಸೌಂಡ್ ಅಂಡಿಗೆ ಅಶ್ವಿನಿ ಉಂಟದ ಪಿರ ತಿರ್ಗೊಂದುಲ್ಲಲು ಈ ಕಾಡು ದಾದ ಸೌಂಡ್ ಅಂಡಲ್ಲ ಎಂಚ ನಾನು ಹಾ ಅಂಡಲ್ಲ ಒಂಥರ ವಾತಾವರಣ ವಾ ಜನಕ್ಕಲ್ಲಿ ಓಡಿಗೆ ರೊಟ್ಟ ಅವನು ಅಶ್ವಿನಿ ಎದುರು ಅಬ್ಬಿ ಕುದಲು ಕಲ್ಲು ದಕ್ಕಿನಿ ಅವು ಬರಬರ ಬಂಡತೆ ಪೂರ ಡೌನ್ ಡೌನ್ ಯಾನು ಮಿತ್ತಿತ್ತೆ ಯಾನು ಇತ್ತೆ ಫಸ್ಟ್ ಉಲ್ಲೆ ಫಸ್ಟ್ ಅದೇ ಒಕಡೆ ಎತ್ತನ ಎತ್ತನಾಗ ಲಾಸ್ಟ್ ಇಪ್ಪೆ ಮಾತಿರಲ್ಲ ಪಿರ ಎನೇಪಲ್ಲ ಟ್ರಕ್ಕಿಂಗ್ ಅಂಚೆನೆ ಗಾಯ್ಸ್ ಉಂಬುರುಂಡು ಉಂಬುರು ಪೋಡಿಗೆ ಹಾಕೊಂಡು ಮಾರೆ ಪರತಿಲೆ ಕನೆ ಹಾಕೊಂಡು ಆ ಉಂಬುರು ಒಂಜಿದು ಉಂಡ ಯಾವು ಬೊಕ್ಕ ಪರತಿಲೆ ಕನೆ ಉಂಡು ಉಂಬುರು ಉಂಡು ಇಂದೆ ಉಂಬುರು ತೋಜಾವೆ ಅನ್ನಿಕ್ಲಿಗಿತ್ತೆ ಉಂಡು ಇಂದೆ ಇಂದೆ ಅಲ್ಲಿ ಉಂಬುರು ಯಬ್ಬಾ ಏ ತುಂಡಿ ಇಂದೆ ಮಸ್ತ್ ಉಂಡು ಗಾಯ್ಸ್ ಉಂಬುರು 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 ಭಯಂಕರ ಉಂಡು ಐನ್ ತೂನಗನೆ ಒಂಜಿ ತೂನಗನೆ ಪೋಡಿಗೆ ಹಾಪು ಯಬೋ ಈ ಶೂತಲ್ಲ ಪೋಪುಂಡ್ರಪ್ಪ ಊರ ನಿಧಾನ ಏರು ಸಾದಿ ಸಾದಿ ಪೋನಾಗ ಮೂಲ ಉಂಬುರು ಬಡ್ತುಣೊಂದು ಎಂಕ ಮಂಡೆ ಚಮಕುಲು ಒಂಜಿ ಬರೊಂದಿಜ್ಜೇರು ಅಕುಲು ಸರ್ ನಕಲ್ ಏತು ಉಂಬುರು ಉಂಡು ಗೊತ್ತುಂಡೆ ಬಿಜಿ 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 ಉಂಡು ನೀನ ಉಂಬುರು ನಿಕ್ಕ ಚಿಲ್ಲಿ ಮನ್ಪಾರೆ ಅಶ್ವಿನಿ ಕೊಂಪೋಲಿಗೆ ಉಂಬುರುನು ಚಿಲ್ಲಿ ಮನ್ಪಾರೆ ಹೋ ಅರ್ಧಕ್ಕರ್ಧ ನಡತ್ತ ಗೈಸ್ ಅಲ್ಲ ಬೈಜಿ ಮಕ್ಳ ಪೂರ ಉಂಬುರು ತುಚ್ಚಿನಿಗೆ ಅಂಚ ಲೇಟ್ ಆಂಡು ಚೂರು ಏತ್ ಮಸ್ತ್ ತುಚ್ಚಿಂಡ ಮುಂಬುರುನು ಸಾಂಕು ಎರಿಗೆ ಅಬಿ ಊರುಡು ಊರುಡು ಸಾಂಕದು ಸಾಂಕುದಾರು ಚಿಲ್ಲಿ ಮನ್ಪುವೆರಿಗೆ ಒಂದು ಮರ ತುಲಿ ಒಂಜಿ ಏತು ಮಲ್ಲ ಬಾ ಏತು ಮಲ್ಲ ಅದ ಈ ಸೈಡ್ ಉಂಟು ಆ ಸೈಡ್ ತೋಜಿ ಲಾಗಸ್ ನಕಲ ಅಂಚೆನೆ ಒಂಜಿ ಈತ ಎಲ್ಲಿ ಇತ್ತು ನಾನು ಈತ ಮಲ್ಲ ಮನ್ಪೋಡು ಅದೇ ಗೈಸ್ ಟಿಶ್ಯೂದ ಅದಕ್ಕಿತ್ತೆ ಇನ್ನೊಂದು ಮರ ತುಲಿ ಅಬ್ಬಾ ಬೆಗರ್ದು ಫೈನಲಿ ಬತ್ತ ಫಾಲ್ಸ್ ಮಾಲರ್ತಿ ತುಲಿ ಪರಬಾತೋಲು ಆಕ್ಚುಲಿ ಅಂಚ ಪತೊಂದು ನಡತುಂಡ ಕೋಲ್ ಪತೊಂದು ನಡತುಂಡ ಅಂತ ಸುಲಭ ಎಂಚ ಉಂಡು ತುಲಿ ಈತ್ನೆ ಟೆಂಗ್ಲಿ ಏರಿ ನಮಿತ್ತು ಒಂದು ಜಪ್ಪರೆ ಪೈ ಪೈ ಜನ ಜನ ಸುಮಾರು ಉಲ್ಲೇರ ಅಂತ ಉಂದುವೇನ ಫಾಲ್ಸ್ ನೀರುಂಡು ಓ ಯಾನ್ ಮಿತ್ತು ತೂತುನೆ ಜಿಂದೆ ಗಾಯ್ಸ್ ಮಿತ್ತು ತುಲಿ ಶೇ ಮಿತ್ತು ತುಲಿ ಮಿತ್ತು ವಾವ್ ನೀರು ಮಾತ್ರ ಅಂತ ಕಮ್ಮಿ ಉಂಡು ಅಂಡ ಶೋಕ್ ಉಂಡು ಅಕಲ್ ಗೊಬ್ಬೆ ಪಾಡೊಂದುಲ್ಲೆರ ತೋಲ್ಪ ಇತ್ತೆ ಮರಿಯಲ್ಲ ಸುರು ಸುರು ಅತೆ ಪಂಡ ಅರೆಗಾಲ ಲಾಸ್ಟ್ ಲಾಸ್ಟ್ ಅತೆ ಅಂಚದೊಂತೆ ಕಮ್ಮಿ ಎಂಚ ಉಂಡತ ಒಂಥರ ಊಹೆತ್ತಲೆಕ್ಕ. ಹಾ ಎಂಚ ಉಂಡು ತುಲೆ ಗೈಸ್ ಪಲ್ಲೆ ಪಲ್ಲೆ ಕೋಡ್ಲು ಫಾಲ್ಸ್ ವಾವ್ ಎಂಚ ಉಂಡು ತುಲೆಗೆ. Give it time. I know that I'm not easy. This cold heart of mine, she really took a beating before you. You stuck through blizzards, winter nights with you. Now I'm blooming just for you, for you. There's nothing I wouldn't do for you. There's nothing I wouldn't do for you. There's nothing I wouldn't do for you. There's nothing I wouldn't do. Guys ತುಲೆ falls ತೀರತ್ತ ಪಿರಾಡು ಐಡೆ ಎಂಕಲಿತ್ತ ನೀರುಡು ಗೊಬ್ಬರ ಪೋಂದುಲ್ಲ ನೀರುಡು ಗೊಬ್ಬನಾಗ mobile video ಅಂತರ ಹಾಕುಜಿ ಮೊಬೈಲ್ ಪೂರ ನೆಟ ದೀದು ಪೋಂದುಲ್ಲ ಸೊ ನಾವು ಗೊಬ್ಬುದು ಬತ್ತದು ಬೊಕ್ಕ ತಿಕ್ಕುವಾ ನೀರುದಡೆ ಪಾರೆಂದು ಬರೀಟೆ ಪೋಯಿನಿ ಪೋನಾಗ ವಾ ಜಾರೊಂದಿತ್ತಂಡು ಕಲ್ಲು ಪೂರ ಪಾಮಜಿ ಪತ್ತದಿತ್ತಂಡು ಈ ನೀರುದ ಉಲಾಯ್ಡಿತ್ತಿನ ಕಲ್ಲು ಪೂರ ಜಾರೊಂದಿತ್ತುಜಿ ನೀರು ಬೂರಂದೆ ಸೈಡ್ ಇತ್ತಂಡತ್ತೆ ಕಲ್ಲು ಅವು ಪೂರ ಮಸ್ತ್ ಜಾರೊಂದಿತ್ತಂಡು ಆಂಡಲ ಕೈ ಕೈ ಪತ್ತೊಂದು ಎಂಚಲ ಅಂಚಿಗೆ ಪೋಯ ಮಾತೆರ್ಲ ಪೋಯ್ ಬೊಕ್ಕ ಫಾಲ್ಸ್ ಅಡಿಟ್ ಉಂತೊಂದಿತ್ತ ಈ ನಾವು ಕೋಲ್ಡ್ ಪಂಡ ನೀರು ಮಸ್ತ್ ಕೋಲ್ಡು ಚಳಿ ಲಾವೊಂದಿತ್ತಂಡು ಇಂಚಿಡು ಖುಷಿ ಲಾವೊಂದಿತ್ತಂಡು ಒಂಜಿ ಸೈಡ್ ಪೋಡಿಗೆ ಲಾವೊಂದಿತ್ತಂಡು ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಪಂಡ ಮಸ್ತ್ ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಪನೊಲಿ ಎಂಕಂತೂ ಮಸ್ತ್ ಖುಷಿ ಆಂಡ್ ಬೊಕ್ಕ ಯಾನ ನೀರಿಗೆ ಪೋಪುಲ್ನ ಕಮ್ಮಿ ಇಂಚ ನೀರು ಪಂಡ ಇಂಕೊಂಥರ ಚೂರು ಪೋಡಿಗೆ ನೆಕ್ ನೀರೊಂದು ತೂನಗ ಪೋಕ ಪೋಕ ಅಂತ ಒಂದಿತ್ತಂಡು ಅಂಡ ಅಂಚಿ ಪೋದೆ ಬೊಕ್ಕ ಚೂರು ಪೋಡಿಗೆ ಪೋಡಿಗೆ ಒಂದಿತ್ತಂಡು ಆಂಡಲ ಐಟ್ಲ ಒಂಜಿ ಖುಷಿ ಉಂಡತೆ ಮಸ್ತ್ ಬೆಸ್ಟ್ ಖುಷಿ ತುಲೆ ಸರ್ ಪೂರ ನೀರಡು ಶೋಕ್ ಉಂಟೊಂದುಲ್ಲೇರು ಅಕ್ಲೆ ಪೂರ ಪೋಡಿಗೆ ಆತೊಂದು ಜಾವೊಂದಿಜ್ಜಿ ಅಂದ ಪಂಡ ಅಕ್ಲೆ ನೀರು ಪೋದೋಲ್ಲ ಅಭ್ಯಾಸ ಉಂಡತಾದನ ಎಂಕ್ ನೀರು ಪೋದು ಖಂಡಿತ ಅಭ್ಯಾಸನೆಜ್ಜಿ ಉಂದುವೇ ಯಾನ್ ಫಸ್ಟ್ ಟೈಮ್ ಒಲ್ಲ ನೀರಡು ಮೀನಿ ಪಂಡ ಇಂಚ ಬೀಚಿಡ್ ಎಲ್ಲಿಪ್ಪನಾಗ ಅವರ ಮೀದಿಪ್ಪುವೆ ಬೊಕ್ಕ ಐಡ್ದ್ ಬೊಕ್ಕ ಯಾನ್ ಇಂಚ ನೀರಿಗೆ ಪೂರ ಜೈದಿನ ಪೂರ ಇಜ್ಜಿ ಅಂಚಾದು ಅಂಚಾದೊಲ್ಲ ಎಂಕೊಂಚೂರು ಪೋಡಿಗೆ ಅಂಡದಾದನ ಬೊಕ್ಕ ನಮ್ಮ ನೀರಿಗಿಂಚ ಪೋಂದ ಇತ್ತಂಡ ಈ ಜೋಕುಲ್ ಪೂರ ಎಲ್ಲಿಡೆ ಪೋಂದಿತ್ತಂಡ ಅಕ್ಲೆ ಬೊಕ್ಕ ಮಲ್ಲಾಯಿ ಬೊಕ್ಕ ಆತುಂಜಿ ಪೋಡಿಗೆ ಪುಟ್ಟುಜಿ ಅಂಚಾದ ಅದಿಪ್ಪೊಡು and best experience ಮಾತ್ರ ಮಸ್ತ್ ಖುಷಿ ಆತಂಡು ನೀರುಡು ಗೊಬ್ಬುದು ಅವು ನೀರುಂಡತೆ ಮಸ್ತ್ ಐಸ್ ಐಸ್ ನೀರು ಕೋಲ್ಡು ಬೊಕ್ಕ ಎಂಕಲ್ ಆ ಜಲಪಾತದಲ್ಪ ತಿರ್ತು ಉಂತಿಯ ಅವು ಪೋಡ್ಸುಡು ನೀರು ತಲೆತ ಮಿತ್ತು ಬೂರ್ನಗೊಂಡತೆ ಒಂಥರ ಬೊಟ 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 ಬೂರ್ಲೆ ಕಾಪುಂಡು ಬೊಕ್ಕ ಅಲ್ಪ ಗಮ್ಮತ ಪೊರ್ತು ಒಂಥರ ಅಪ್ಚಿ ಒಂಥರ ದಂಬು ಕಟ್ಟಿಲೆ ಕಾಪುಂಡು ನೀರುಡು ಪಂಡ ಅವು ನೀರು ಬುರೋಂದು ಎಪ್ಪುಂಡತೆ ಅವು ಪೂರ ಒಂಥರ ಎಕ್ಸ್ಪೀರಿಯನ್ಸ್ ವಾ ಮಸ್ತ್ ಸಕ್ಕತ್ತಾಗಿ ಸಕ್ಕತ್ತಾದಿತ್ತುಂಡು. ಒಂದು ವಿಡಿಯೋ ಏರ್ ಮಂದಿನಿಂದ ನಿಕಲ್ ಎನ್ನರು ಎಂಕಲ್ನ ಡ್ರೈವರ್ ಉಲ್ಲರತೆ ಯಾರು ಮಂದಿನಿ ವಿಡಿಯೋ ಆರ್ ಇತ್ತು ನೈಟ್ ಒಂಜಿ ವಿಡಿಯೋ ತಿಕ್ಕಿಲ್ಲ. ಹಾಯ್ ಗೈಸ್ ಹೊರ ನೀರಿಗೆ ಹೋದ ಬತ್ತ ನೀರು ಹೋದ ಬಂದಾಗ ವಾ ಎಂಕ್ ಮಸ್ತ್ ಪೋಡಿಗ್ಯಾಂಡು ಐಕ್ಯಾನ್ ಬತ್ತೆ ಅರ್ಧೋಡು ಅಕಲ್ ಪೂರ ಅಲ್ಪನೆ ಉಲ್ಲೇರು ನೀರುಡು ಯಾನ್ ತೋಜಾವೆ ವಿಡಿಯೋ ಮಸ್ತ್ ಕಲ್ಲು ಕಲ್ಲು ಉಂಡು ಮಸ್ತ್ ಬಂಗ ಉಂಡು ಕೋರ ಅಬ್ಬಾ they ಅಲ್ಲೇ ಉಲ್ಲೇರು ತೂವರೆ ಮಸ್ತ್ ಖುಷಿ ಆಪುಂಡು ಪೋದು ಬೀಕ ಬೀಕ ಅಂತ ಆಪುಂಡು ಅವನು ಉಂಟು ಅವು ಉಂಟು ಉಂಟು ಇಂಚಿ ದೊಂಬು ಉಂಡು ರೇಂಬ ಬೂರು ಜನತೆ ಅವು ದೊಂಬು ಇನ್ನೆ ಚಿಕ್ಕ ಬೂರುತ್ತೆ ಅವು ಕಲ್ಲು ಪೂರ ಬೂರ್ದುಂಟು ಈಗ ಮಿಕ್ಕದ್ದು ಬೂರ್ಲೆ ಉಂಟು ಕಲ್ಲು ಪೂರ ಜರಿದು ಖುಷಿ ಆಪುಂಡು ಮಾತ್ರ ಥಂಡ ಗಾಳಿ ಇಂಚ ಉಂಡು ಪೋವ ಉಲ್ಲೆ ಅವಳು ಸರ್ ಬೊಕ್ಕ ಅಶ್ವಿನಿ ಪೂರ ಉಲ್ಲೆಲ್ಲ ಯಾನ್ ಬತ್ತೆ ಅಶ್ವಿನಿ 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 ಎಂಚ ಉಂಡು ತುಲೆ ಫಾಲ್ಸ್ ಅಶ್ವಿನಿ ಅಕಲ್ತ ಒಂತನಾಗ ಆಗಲ್ಲ ತೂನಾಗ ಆಸೆ ಹಾಕ್ಬಿಡು ಪೋಯಿಂದು ಅಡೆ ಪೋದೆ ಬೊಕ್ಕ ವಾ ಫೋಡಿಗೆ ಹಾಕ್ಬಿಡು ಆರ್ಲ ಅಲ್ಪನೆ ಬಾಕಿ ಬಾ ಫೋರ್ಸ್ ಬೂರ್ಂಡದೇವು ಅಂದು ಫಿಶ್ ತುಲೆ ಫಿಶ್ ಏ ತುಂಡು. ಮೊಲ ಮಲ್ಲ ಈಗ ಲಂಚಿಂಚಿ ಪೋನ ಬಾರಿ ಖುಷಿ ಆಪುಂಡು ತೂವರೆ ಗಾಯ್ಸ್ ಪುಡ ಜತ್ತ ಚೂರು ಯಾ ಪೂರ ನೆಟ್ಟಲ್ಲಿ ಮಾತಾರಲ್ಲ ಹಾಯ್ ಮನ್ಪಾಗೋಜಿ ಯೂಟ್ಯೂಬ್ ಮೀನು ತುಲೆ ಮೀನು ತೂವರೆ ಖುಷಿ ಆಪು ಒಂದೊಂದು ತುಲೆ ಆಂಡ ಯಾ ಮೊಬೈಲ್ ಪತ್ತದ ಪೋದಿಲ್ಲ bus stand last ಪುಟ್ಟೋರಿ ನಿಂಗೆ ಕೊಡ್ತಾರ ಗಾಯ್ಸ್ ಒಂದು ಮಧ್ಯಾಹ್ನದ ಎಂಕಲ್ ನಾವು ಉಣಸ್ತಿತ್ತೆ ಗಾಯ್ಸ್ ಪೂರ ತಿನ್ನೊಂದು ಬೇರೆ ಇರೆ ಫೋಟೋದ ವಿಡಿಯೋ ಅಂಡ ಅಂಡ ಅಂದೆ ಆರು ಎಂಕಲ್ನ ಡ್ರೈವರ್ ಮೂರು ಎರಡು ಜನ ಒಲ್ಲೇರು ಮೂರು ಯಾನುಲ್ಲೆ ಪಲಾವ್ ಪೂರ ಪಿದ್ದಡಿಯಾ ಉಣಸ್ ಪೂರ ಅಂಡು ಪೂರ ಫೋಟೋ ದೆತ್ತೊಂದುಲ್ಲೇರು ಕಾಮಿಡಿ ಮಂತೊಂದುಲ್ಲೇರು ಅಶ್ವಿನ್ ನೀರೆಲ್ಲ ಆಗಿ ಹೋಗಿದೆ ಸೆಲ್ಫಿಯಲ್ಲಿ ಮುಳುಗಿ ಹೋಗಿದ್ದಾರೆ. ನೀರು ತೂನಗೊಂಡತೆ ಪೋಪುನ್ ಬೊಡ್ಚಿ ಮೂಲೆ ಕುಲ್ಲುಗ ಅಂದ ಅಪ್ಪುನ ಅಂಡ ಟೈಮ್ ಇಜ್ಜಿ ನಮಕ್ ಪೋಡು ಬೇಗ ಕೊಲ್ತುಲೆಗೆ ಅಡೆ ಪೋತಿರು ಮೊಕಲ ಮುಗಿಜ್ಜಿನಲ್ಲ ಫೋಟೋ ತೆತ್ತು. ಜಪ್ ಮಿತ್ತು ಬರ್ರೆ ಬೈದ ಇತ್ತ ಜಪ್ಪನ ಅವಸ್ಥೆ ತುಲೆ. ಅಯ್ಯೋ ಪವಿತ್ರ ಇತ್ತ ನಮಲ ಜಪ್ಪಡೆ ಈಗ ನಾನು ಕಿಡಿತಿದ್ದಾರೆ, ನಾನು ಕಿಡಿತಿದ್ದಾರೆ, ಮಕ್ಕಳ ಕಿಡಿತಿದ್ದಾರೆ. ಅಂಡ್ ಗೈಸ್ ನಲ್ಲ ಪಿದಡ್ನಿ. Bye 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 miss you miss you. ಬರ್ಸಾರ್ ಪ್ಲೇಕೊಂಡು ಒಂಥರ ಕತ್ತಲ ಕತ್ತಲ ತೋಜಿತು. ಬರ್ಸ ಬಂದಿಂದೆ ಮೊಬೈಲ್ ತುಟ್ಟೆ ಉಂಟು ಬತ್ತ ಗೈಸ್ ನಾನು ರಿಟರ್ನ್ ಪೋಪುನು ರಿಟರ್ನ್ ಅಲ್ಪ ಅಡೆಗೆ ಪೋಡು ಡ್ರೆಸ್ ಚೇಂಜ್ ಮಾಡ್ತಾರೆ ಎಂಗಳು ಟಿಕೆಟ್ ದೆತ್ತತೆ ಅಲ್ಪ ಪೋಪುನ್ ಬೊಕ್ಕ ಕುಡೊಂಜಿ ಪ್ಲೇಸ್ ಪೋರೆ ಉಂಡುಗೆ ಉಂಡುಗೆ ತೋಡು ಟೈಮ್ ಇತ್ತಂಡ ಪೋಪಿನಿ ಅಂದಿಗೆ ಇಜ್ಜಿಂಡ ಇಜ್ಜಿ ಇತ್ತ ಬರ್ಸ ಬತ್ತಂಡ ಮಾತ್ರ ಎಂಕಲ್ ಫುಲ್ ಚಂಡಿ ಅಪ್ಪ ಅಂದಿಗೆ ಕೈಟ್ ಮೊಬೈಲ್ ಪೂರ ಉಂಡು. ಏ ಏನಾಯ್ತು ಮೈಕ್ಲ ಪಾರ್ದಿತ್ತೆ ಮೈಕ್ ಉಂಡತ್ತ ಮಾರ್ರೆ ಅಂದಿಗೆ ಅಂದಿಗೆ ಇತ್ತೆ ಉಮ್ಮುರು ಉಂಡುಗೆ ಪೋಯಿಗೆ ಬಿಸ ಬಿಸ ಬರ್ಸ ಬತ್ತಂಡ ಉಮ್ಮುರು ಬಡತುನಿಗೆ. ಓ ಕತ್ತಲೆ ಗೈಸ್ ಬರ್ಸದ ಕೂಲರಿ ಮಂಗೆ ತುಲೆ ಮಂಗೆ ನೇಲ್ನು. ಹಾ ಏ ಹಾ ಆ ಪೂರ ನೆಲ್ರಂಡ ಚಕ್ಕಯ್ಯ ಒಂದು ನಿಮಿಷ ಒಂದು ನಿಮಿಷ. ಗಟ್ಟಿ ಮಿತ್ತು ಮಿತ್ತು ಅದನಿ. S yes come. Sir sir hero ಬರೋದು board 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 ಇದು ಮಿತ್ತು ಅದನಿ ಆ ಮನ್ಪಲೆ ಬೂರು ಬೂರು ಹುಡುಗಿ ಗಮ್ಮತ್ತು ವಿರಾಟ್ ಕೊಹ್ಲಿ ಸರ್ ಬುರಿಯರಿಗೆ ಉಂಬುರು ನೀವು ನನ್ನ ಮರ ಹಾಯ್ ಗೈಸ್, ಹೋದು ಬತ್ತ ಹೋದು ಬತ್ತ ಬನ್ನಾಗ ಇತ್ತ ಟೈಮ್ ಎತ್ತು ಗೊತ್ತುಂಡೆ 2:57 3 o'clock ಒಂದು ಬತ್ತುಂಡು. ನನ್ನ ಕುಡೊಂಜಿ ಪ್ಲೇಸ್ ನೀವು ವರಂಗ ವರಂಗ ವರಂಗಗೆ ಹೊರಂಗಗೆ ಪೋಂದುಲ್ಲ. ಅಂಚ ಈ ವಿಡಿಯೋ ನಾನು ಇಡೀ ಎಂಡ್ ಮಂತೊಂದುಲ್ಲೆ. ನಿಕ್ಲೆಗ್ ಇಷ್ಟ ಒಂದೇನ್ವೆ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ಏರ್ ಪೂರ ಎನ್ನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಆದ ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್ ಬಾಯ್ ಮನ್ಪುಲೆ. ನೆಕ್ಸ್ಟ್ ವಿಡಿಯೋ ಕಂಟಿನ್ಯೂ ಆಪುಂಡು.